ಎಲ್ಲಂಜಿ ಪತ್ತೊಂದು ಮಾತೆಲ್ಲ ಬರಡು. Thank you ತುಲೆ ಪೂರ ಉಳ್ಳೇರು. ಅದೇ ಬೇರೆ ಬಲ್ಲೇರು ಫಾತಿಮಾ ಬಂಟ್ವಾಳದ ಜಿಂಕೆ ಎಂದೇ ಖ್ಯಾತಿಯಾದಂಥ ಆಟಗಾರ ಪ್ರದೀಪ್ ರವರು. ನಾಳೆ ಪನ್ಪುಣೆ ತುಲೆ ಪೈಂಟ್ ಊರ ಕೊಡ್ತು ಬರ್ತೀನಿ ತುಲೆ. ಹಿಂಗೆ ಮತ್ತೆ ಬೇಲೆ ಹೇಳ್ತಾರೆ ಹಿಂದಿನ ಪಂಜತ್ ಬೇಲೆದಾದ ಮಲ್ತಾರಿಗೆ ಬಲೆ ಉನ್ಪೇರ್ನೇ ಬರ್ಪುಣಿ ಟೀಚರ್ ಎಂಚ ಮನಸ್ಸು ಸೋಗದನ. ಹಾಯ್ ಮಾತೆ ನಮಸ್ಕಾರ. ಅಂದು ಎಂಕಲ್ನ ಊರು ರಾಯಿ ಎಲ್ಲಂಜಿ 19 ತಾರೀಕು 26 ತಾರೀಕು ಮುಟ್ಟ ಊರು ಬಾರಿ ಪೂಜಿದ ಬ್ರಹ್ಮಕಲಶ ಅಂತ ಇತ್ತೆ ಸಮಾಧಾನ ಒಂದು ಪೂರ ಬೇಲೆ ಮಾತ ಮಾತ ಅಂದರೆ ನಮ್ಮ ಈ ದೇವಸ್ಥಾನ ಫುಲ್ಲು ಗಂಟೆ ನಮ್ಮ ರಾಜೇಶ್ ಗೋವಿಂದ ಬೆಟ್ಟದಾರೆ ಪೂರ ನಮ್ಮ ಊರದ ಗ್ರಾಮದ ಮಾತಿರಲ್ಲ ಬೈಯಕ್ಕೆ ದಿನೋಲು ಮತ್ತು ಶ್ರಮದಾನ ಮಲ್ತೊಂದುಲ್ಲೇರು ಮೂಲು ಅಂಚ ಇತ್ತೆ ಪೂರ ಆಲ್ಮೋಸ್ಟ್ ಬೇಲೆ ಅವನು ಬೈದಲ್ಲಿ ಎಲ್ಲಂಜಿ 19 ತಾರೀಕು ಶುರುವಾಯಿನ ಬ್ರಹ್ಮಕಲಶ 26 ತಾರೀಕು ಮುಟ್ಟ ಉಂಡು. ಆನಿ ಬೇತೆ ಬೇತೆ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮ ಅಂಚನೆ ದೇವದೇವರನ ಪೂಜೆ ಮಾತ ನಡಪೆರುಂಡು. ಈಗ ಮಾತ ಸಹಕಾರ ಉಂಟು ಇತ್ತೆ ಮಾತ ನಿಕುಲು ತೋಂದಿಪ್ಪಾರೆ ಮೂಲು ಮಾತ ಮಾತ ಬೇತೆ ಬೇತೆ ನಮ್ಮ ಗ್ರಾಮದ ಹಿದಾಯದ ಗ್ರಾಮದ ಬತ್ತು ಶ್ರಮದಾನ ಒಂದುಂಡು. ಅಂಚನೆ ಮಧ್ಯಾಹ್ನ ವನಸ್ತ ಎಡನೆ ರೆಡಿ ಮಾಡ್ತೊಂದಿದ್ದೇವೆ ದೇವಸ್ಥಾನದ ಬೇಲೆ ಮಾತ ನಿಕುಲು ತೋಂದಿಪ್ಪಾರೆ. ಎಲ್ಲಂಜಿ ಪತ್ತೊಂದು ಮಾತೆಲ್ಲ ಬರಡು. ಏ ರಾಜಣ್ಣ ದೆಪ್ಪಿ ದೆಪ್ಪಿ ದೇವಸ್ಥಾನಡು ಶ್ರಮದಾನ ಒಂದುಂಡು. ಅಂಚನೆ ನಮ್ಮೆಟ್ಟಿಗೂ ಅಮ್ಮಿಯುಲ್ಲೇರು ಪ್ರದೀಪ್ ಬಂಟ್ವಾಳದ ಜಿಂಕೆ ಎಂದೇ ಖ್ಯಾತಿಯಾದಂಥ ಆಟಗಾರ ಪ್ರದೀಪ್ ರವರು ನಮ್ಮ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯದರ್ಶಿಗಳಾದಂಥ ಪ್ರದೀಪ್ ರವರಿದ್ದಾರೆ ನಮ್ಮ ಜೊತೆ. ಅದೇ ರೀತಿ ಭಜನಾ ಮಂಡಳಿಯ ಅಧ್ಯಕ್ಷರಾದಂಥ ರಾಜೇಶ್ ರವರಿದ್ದಾರೆ. ಬಾರಿ ಒಂಜಿ ನೆಟ್ಟು ಶ್ರಮದಾನ ಒಂದು ದೇವಸ್ಥಾನ ಎಲ್ಲಂಜಿ 19 ತಾರೀಕು ಶುರುವಾಯಿನ ಬ್ರಹ್ಮಕಲಶ 26 ತಾರೀಕು ಮುಟ್ಟ ಉಂಟು. ಎಂಚ ಖುಷಿ ಒಂದು ನಮ್ಮ ಊಡೊಂಜಿ ದೇವಸ್ಥಾನದ ಬೇಲೆ ಒಂದುಂಟಾ ಬಾರಿ ಖುಷಿತ ವಿಷಯ. ಅಂಚನೆ ನನ್ನ ಊರ್ದಕ್ರು ಮಾತ್ರ ಬತ್ತದ ಮೂಲು ಪ್ರತಿದಿನ ಶ್ರಮದಾನ ಎಲ್ಲಂಜಿ ಬಿಟ್ಟ ಶ್ರಮದಾನ ಅವಡು ಅಂಚ ದೇವಸ್ಥಾನದ ಬೇಲೆ. ಅಂಜನೆ ನಮ್ಮ ಈ ದೇವಸ್ಥಾನದ ಫುಲ್ಲು ಬೇಲೆ ವಹಿಸೊಂದು ನೆಂಚಿನ ರಾಜೇಶ್ ಗೋವಿಂದ ಬೆಟ್ಟುಲ್ಲೇರು ರಾಜಣ್ಣ ಪಲ್ಲೆ ದಾಲ ವಿಷಯ ಪಲ್ಲೆ ಇನಿ ರಾಜೇಶ್ ಅಣ್ಣ ಎಂಕ್ಲೆಗ್ ಐಸ್ ಕ್ಯಾಂಡಿ ಕೊಡ್ದು ಎಂಕಲ್ನ ತಿಗಲೆ ಉಡಾಲು ಪೂರ ತಂಪಲ್ತೇರು. ರಾಸಣ್ಣ ಈ ದೇವಸ್ಥಾನ ಫುಲ್ಲು ಬೇಲೆನ್ ವಹಿಸೊಂದೇರು ಬಾರಿ ಖುಷಿತ ಬೇಲೆ ದೇವಸ್ಥಾನದ ಬೇಲೆ ದಿಕ್ಕುನು ಪಣ್ಣಗ ಇರಗ ಈ ದೇವಸ್ಥಾನ ಬೇರೆ ಹಿಡ್ದಾತು ನನಾತ್ ಎಡೆಡ್ಡೆ ಮಲಮಲ್ಲ ಪ್ಲಾಟ್ದ ಮತ್ತೆ ಬೇಲೆ ದಿಕ್ಕಾಡು ಅದೇ ಖುಷಿ ಅದ ಬೇಲೆ ಮತ್ತೆ ಅವನುಂಡ ಪಾದ್ಲೆ ಪಾತಿರ್ಲಿ ರಾಸಣ್ಣ. ಸರಿ ಓಕೆ ಯಾರು ಯಾರು ಪಾತಿರ್ಜಿ ಯಾರನ್ನ ಬೇಲೆ ಜಾಸ್ತಿಗೆ ರೋಹಿತ್ ಪಾತಣ್ಣ ಎಂಗಳೋಡ ಬ್ಯೂಟಿಫುಲ್ ಏರ್ನ ಮಗಿಯಲ್ಲೇರು ಸುಂದರಣ ಬ್ಯೂಟಿಫುಲ್ ಏ ಸಂತು ಪಾತಿರ್ಲ ದಾದ. ರಾಯಿ ದೇವಸ್ಥಾನದ ಎಲ್ಲ ಬ್ರಹ್ಮಕಲಶ ಐತಲ್ಲೇ ಕೊಡು ಶ್ರಮದಾನಗೂ ನಿಕುಲು ಬೈದಾರು. ಹಾಂ ಪಲ್ಲೆ ಎಂಕ್ಲೆಗ್ ಒಂಜಿ ರಾಯಿ ಭಜನಾ ಮಂಡಳಿದ ಮಾತ ಸದಸ್ಯರು ಎಂಕ್ಲೆಗ್ ಒಂಜಿ ಆಹ್ವಾನ ಅಂತಾರೆ. ಅಂಚನೆ ಕಮಿಟಿ ದಾಖಲ ಗುರುಗಣೇಶ್ ಭಜನಾ ಮಂಡಳಿ ದಾಖಲೆ ಒಂಜಿ ರಾಯಿ ದೇವಸ್ಥಾನ ಒಂಜಿ ಸಮಾಧಾನ ಮಲ್ಪಡು ಒಂದು ಅಂತೇರು. ಅಂಚನೆ ಎಂಕ್ಲೆ ಒಂಜಿ ರಡ್ಡು ಮೂರು ಸರ್ತಿ ಸಮಾಧಾನ ಬೈದ ಇನ್ನಿರ ಎಂಕ್ಲೆಗ್ ಒಂಜಿ ಫೈಂಟ್ದ ವ್ಯವಸ್ಥೆ ಪೂರ ಎಂಕ್ಲೆ ಭಜನಾ ಮಂಡಳಿದ ಮಾತಾ ಸದಸ್ಯರು ಫೈಂಟ್ದ ವ್ಯವಸ್ಥೆ ಯಾಲ್ಲ ಕೊರಿಯತ್ತ ಅಂತ ಎಂಕ್ಲೊಟ್ಟಿಗೆ ಅವತ್ತನ್ನ ಬಾಂಧವ್ಯ ದಾಖಲೆ ಎಂಕ್ಲೊಟ್ಟಿಗೆ ಬಾರಿ ಸಹಕಾರ ಅಂತೇವೆ. ಅಂಚ ದಾಖಲೆಗಳ ಜಕ್ಲೆ ಪಾತಿ ಬರ್ಪೆ ಬರ್ಪೆ. Thank you so much Santosh ಅಣ್ಣ. ಅಂಚನೆ ನಮ್ಮೊಟ್ಟಿಗೂ ಕೊಯ್ಲಾದ ಮಾತೆಯರುಲ್ಲೇರು ಶೋಭಕ್ಕೊಲ್ಲೇರು ಶೋಭಕ ಪಲ್ಲೆ ಎಲ್ಲಂಜಿ 19 ಬ್ರಹ್ಮಕಲಶ ಅಂಚ ದೇವಸ್ಥಾನದ ಸಮಾಧಾನ ಒಂದುಂಡು ಬಾರಿ ಖುಷಿತ್ತ ಒಂಜಿ ವಿಷಯ ಅಂಚ ಎಲ್ಲಂಜಿ ಪೂರ ಬರಡು ಎಲ್ಲಂಜಿ ಪೂರ. Thank you ತುಲೆ ಪೂರ ಉಳ್ಳೇರು. ಅದೇ ಬೇರೆ ಬಲ್ಲೇರು ಫಾತಿಮಾ ಏ ಎಲ್ಲಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಇಲ್ಲಿದ್ದಾನೆ. ಅವು ಯಾಕಡೆ ಮತ್ತೆ ಇಡ್ತೀನಿ ಕೋಟೆ ಕೋಟೆ ಏ ಬೋನ್ ಇನ್ನ ಟ್ಯಾಲೆಂಟ್ ತೋಜೋ ಐನು ಚಂದ್ರಗೆ 100 ರೂಪಾಯಿ ಕೊಡ್ತು ಕೌಂಬಾದಿಂದ ಬೆಟ್ಟ ಉಡುಪಿ ಅಂತ ಕೆಟ್ಟ ತಮ್ಮುಂಡು ಮಾರೆ ಚೂಡದ ಮೆದುಕು ಜೇರಿ ಹ್ಮ್ ಇದೆಪ್ಪಡು ನಾನು ಬಂದ ಮಣ್ಣ ಲಕ್ಕಿ ಲಕ್ಕಿ ಬಂದ ಚಲೋ ಚಲೋ ಗಣೇಶ್ ಮಾಸ್ಟರ್ ಬತ್ತದು ಅಲೆ ಬರಿಯರು ಅಡಿಕ್ಬಾರ್ದು ಪೋಪೇರ ಟೀಚರ್ ಬೇರೆ ಜಾಗ್ರತೆ ಯಾರು ತೋಜ್ಜಾರು ತುಂಬೆ ಅರೆ ಅಡಿಕ್ಬಾರ್ದು ಪೋರ್ಚಿ ನಾಳೆ ಪನ್ಪುಣೆ ఒక ಯಾಂತುಲೆ ಪೈಂಟ್ ಊರ ಕೊಡ್ತು ಬರ್ತೀನಿ ತುಲೆ ಬರ್ಪುಡು ಇದ್ಯಾ ಇದ್ಯಾರಿದೆ ಫಾತಿಮಾ ವಿಡಿಯೋ ಮಂತ್ ಪಾಡೋಡಿಯ ಪೂರಾ ಈ ರಾತ್ರಿ ಮೇಕಪ್ ಅಂತೀನಿ ಮೋನಿಗೆ ಹೆಚ್ಚೋಗಜ್ಜ ಅವೇ ಕೊನ್ನ ಮಾತ ಐನೆ ಪಾಡು ಮೋನಿಗೆ ನಾನು ನೀರು ದೋಸೆ ಬೈತ್ ಮಲ್ತ್ರೆ ಕಜ್ಜ ತುಲಗೆ ಬಂದ ಲೇ ಆರ ಸದಾನಂದ ನಿಂದುಳ್ಳಿರು ಆರು ಮುಲ್ಪ ಕಲಿಂಗಿ ಹಾಕಿ ಪೋಯಿನಿ ಆರೆ ನಂದು ಬೇರೆ ಮನ್ಪಲ್ಲ ಬಟ್ಟಿ ಬಟ್ಟಿ ಸಾರಿ ಇಲ್ಲ ಪಂಜನಾಕಲ್ ಮಾತ ಬಾರಿ ಒಂಜಿ ಉಮೇದಿಡು ಉಮೇದಿಡು ಬೇಲೆ ಮಲ್ತೊಂದುಲ್ಲೇರು ನಮ್ಮ ಊರ್ದ ದೇವಸ್ಥಾನ ಶ್ರಮದಾನ ಮಲ್ತೊಂದುಲ್ಲೇರು ಅಂಚನೆ ಇಂಬೇರ್ನ ಬಗ್ಗೆ ಅಪಪ್ರಚಾರ ಮಲ್ತೊಂದುಲ್ಲೇರು ಅಂದ್ರೆ ಈರು ಪಕ್ಕಡೆಗೆ ಈರ್ನ ಬಗ್ಗೆ ಏತು ಜನ ಕಮೆಂಟ್ ಮಲ್ತೊಂದುಲ್ಲೇರು ದಾದದಿ ದಾದ ಪನ್ನು they ಆರೆಡ ಪಂಡೆ ಆರು ಪಂಡೆರ ಅಲ್ಪ they ಆರ್ಡ ಏ ರಡ್ಡ್ ರಡ್ಡ್ ಕೊಟ್ಟು ಮುಲ್ಪ ವಾಡ್ಲೆ ಮುಲ್ಪ ವಾಡ್ಲೆ ಬಂಡೆ ರೈಕ ಮಂಡೆ ಈರೆ ಮನ್ಪುಡೆ ರಡ್ಡ್ ಕೊಟ್ಟು ಮಾಡಿ ಸೀದಾ ಪೋಯಿರು ಆಪಜಿ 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 ಮನೆಗೆ ಆಪಜಿ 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 ಬೇರೆ ಸಾಧಾರಣ ಮುನ್ನೂರು ಬಟ್ಟಿ ಕೊಡಿಯರಿ ಗಂಡ ನಾನು ತುಯ್ಯ ಖಾಲಿ ಬಟ್ಟಿಯಾ ಅಕ್ಕಲ್ ರಡ್ಡ್ ಜನ ಊರೆಲ್ಲ ಬೈದಾರೆ ಬೊಕ್ಕ ಲಡೆ ಮಲ್ಪೊಡ್ಚಿ ಗುಲಾಬಿನ ಬೈದ್ರು ಜಲಜನ ಬೈದಿನಿ ಯಮುನನ ಬೈದಿನಿ ಎನ್ನ ಬೈದಿಂದು ಪೂರ ಬೈದ್ರು ಮಾತೇನಲ್ಲ ಹಾಂ ಅದೇ ಬೇರೆ ಹಾಂ ಅದೇ ಬಲು ಉನ್ಪೇರ್ನೇ ಬರ್ಪುಣಿ ಅಲ್ಲ ಎನ್ನು ಯಾರೇ ವ್ಯಕ್ತಿ ಮುನ್ನೂತ್ತ ಒಂಜ ಅಂದುಕೊಳ್ಳ ಅವೇಂಜಿನದೆ ಮುಸ್ಕು ಬಾರ್ದಿನ ಒಂಜಿ ಅವೇಂಜಿನ ಮುಸ್ಕು ಬಾರ್ದಿನ ಅಲ್ಲ ಅಲ್ಲ ಹೆಲ್ಮೆಟ್ ಬಾರ್ದಲ್ಲ ಮಂಡೆ ಹಾಲು ಚೂರ್ಲ ತೂಲು ಹಾಲು ಓಡಿ ಮುಟ್ಟ ಬಂಡ ಅಲ್ಲ ಮೋನೆ ಕಪ್ಪೇರ ಬಲ್ಲಿ ಬಂದು ಹಾಲು ಮೋನೆ ಪೂರ ಫುಲ್ ಮುಸ್ಕು ಬಾರ್ದ ತೂಲಗೆ ಏರೋ ಹಾಂ ಅಂಚ ಅಂಚ ಹಾಂ ಗುರ್ತೈಕೇರ ಬಲ್ಲಿ ತಾತ ಯಾನಿಕಲ ಆಧಾರ್ ಕಾರ್ಡ್ ನೆಕ್ಕ ಅಂಟದವ ಹಾಲು ತುಲೆ ಗುರ್ತದಿಕ್ಕೇರ ಬಲ್ಲಿಂದ ಮೋನೆ ಪೂರ ಕವರ್ ಬಲ್ಲಿ ಹೆಲ್ಮೆಟ್ ಬೋಡ ಹೆಲ್ಮೆಟ್ ಹೆಲ್ಮೆಟ್ ಬೋಡಾ ಹೆಲ್ಮೆಟ್ ಮಾಡಿ ಮೇಕಪ್ ಹೆಲ್ಮೆಟ್ ಪಾರ್ದ ಕಾರ್ ಬಿಡೋದು ಬೋಡ ಎಂಚಾವು ಮುನ್ನೂತ್ತ ರಡ್ಡ ಅನ್ಮಗಳು ಹಾಂ ಮುನ್ನೂತ್ತ ರಡ್ಡ ಬಚ್ಚಿನಾಗ್ಲಿ ಏ ಮುನ್ನೂತ್ತರ ಮೂಜೆಟ್ಟು ಅಲಕ್ಕ ಪೋಯಿನ ಅಲ್ಲ ನೇಗಿಲ ಹಿಡಿದ ನೇಗಿಲ ಯೋಗಿ ನೀರು ಬಾಬಣ್ಣ ಹೆಂಗೆ ಮತ್ತ ಬೇಲೆ ಹೇಳ್ತಾರೆ ಇರು ಹಿಂದಿನ ಪಂಚಾಯತ್ ಬೇಲೆ ದಾದ ಮಲ್ತಾರಿಗೆ ನೀರು ಐಸ್ ಕ್ಯಾಂಡಿ ನೀರು ತಿಂದಿನ ಮಾತ್ರ ಪಂದ್ಯ ಬೇರೆ ನಂಜಿ ಬರಡು ಬೇರೆ ಪಂಚಾಯತ್ ಇದ್ದಲ್ಲ ವ್ಯವಸ್ಥೆ ಮಲ್ಪೇರ ಮನ್ಪಾಡು ಉದ್ಯೋಗ ಖಾತ್ರಿ ಇಡ್ದಲ್ಲ ಆಪುಂಡ ದುಕಾನ್ ಬೇರೆ ಪದ್ಯ ಶೋಕ್ ಅಂತಾರ ಬೇರೆ ತುಲೆ ಚೆಕ್ ಬೇರೆ ತುಲೆ ಬಣ್ಣ ಅರೆಗೆ ಚೆಕ್ಗೆ ಹಾ ತುಯ್ಯ ಅವ ತುಯ್ಯ ಮತ್ತೆ ಮತ್ತೆ ಅಲ್ಲಿ ಮುಸ್ಕುಬಾರ್ದು ಗೊತ್ತಾಗಲಿ ಬಾರ್ಸೋಕ್ ಬಾಯ್ತರು. ಪ್ರಿಯ ವೀಕ್ಷಕರೇ, ಇಲ್ಲಿಬ್ರು ಕೂತಿದಾರಲ್ಲ, ಇವರು ಅಂತಿದ್ದ ವ್ಯಕ್ತಿಗಳಲ್ಲ, ನೋಡ್ಲಿಕ್ಕೆ ಮಾತ್ರ ಸಾಧು ವ್ಯಕ್ತಿಗಳಾಗಿ ಕಂಡ್ರು. ಇವರ ಚೂರಿ ಚಿಕ್ಕಣ್ಣ, ಚೂರಿ ಚಿಕ್ಕಣ್ಣ, ಚೂರಿ ಚಿಕ್ಕಣ್ಣ. ಏ ಒಣಸು ಮಾಡಿ ಒಣಸುಗಳು ಇನ್ನು ಬೆಲ್ಲೋಡಿಲಿಲ್ವೇ? ವಿಡಿಯೋ ಅನ್ಪಂಡೆ ತಲಾಯನ ಮಲ್ಪು ಆ ವಿಡಿಯೋ ಅನ್ಪಂಡೆ ಕಂಟೆಂಟ್ ಬಾತಿರೋಗೆ ಕಂಟೆಂಟ್ ಕಂಟೆಂಟ್ ಇವರು ನೋಡ್ಲಿಕ್ಕೆ ಸಾಧು ವ್ಯಕ್ತಿಗಳಾಗಿ ಕಂಡ್ರು, ಇವರ ಬುದ್ಧಿ ಮಾತ್ರ ಚೂರಿ ಚಿಕ್ಕಣ್ಣ ಬಿಸತಿ ಬಾಬು. ಆಲ್ರೆಡಿ ಈಗ ಒಂದು ರಿಲೀಸ್ ಆಗಿ ಬಂದಿದ್ದಾರೆ, ದೊಡ್ಡ ಕೇಸಲ್ಲಿ ಮರ್ಡರ್ ಕೇಸಲ್ಲಿ ರಿಲೀಸ್ ಆಗಿ ಬಂದಂತ ಬಿಸತಿ ಬಾಬು. ನಿನ್ನ ಅಪ್ಪನಿಗೆ ಬಗ್ಗೆ ಕಡೆ ಇಲ್ಲ ಇರ್ತೀಯ. ಕಾಟೇರೋಡು ಈರೇ ಇತ್ತಿನ ದರ್ಶನ್ ಕಾಟೇರ, ಈ ದರ್ಶನ್ ಕಜಿನ್ ಅದೇ ಅಂಚೆ ಉದ್ದಲ್ಲ ಕಾಟೇರ ಈ ಅರ್ನ ಕಾಟೇರ ಮೇನ ತಾಂಟೇರ ಕಮ್ ಕಲರ್ ಬಾಬಣ್ಣನ ಇಂಗ್ಲಿಷ್ ಪುದಾರ್ ಕಮ್ ಕಲರ್. ಅತಿ ಸುಂದರ ಬಾಬಣ್ಣ ಉಣ್ಕ ಬಲೆ, ಬಾಬಣ್ಣ ಉಣ್ಕ ಬಲೆ. ಬೇರೆ ಉನಿಯರ ಬಾಲೆ ತರದ ರಪ್ಪ ಕೊರ್ರ ಅದಕ್ಕೋಸ್ಕರ. Brother from another mother. White ಎಲ್ಲ ಆಗಿದೆ, ವೈಟ್ ವಸಂತ ಬರ್ತೀರ ಅಲೆ ಕೊರೊಂದಿಲ್ಲ, ಅಲೆ ಅಲೆ ಬಡಿ, ಅಲೆ ಬಡಿ ಮರ ತಿಂದಿರ ಪಾಡು ಪಾಯಸ ಇನ್ನು ಬ್ಯೂಟಿಫುಲ್ ಆದ ನಮಗೆ ಆತ ಬ್ಯೂಟಿಫುಲ್ ಇನ್ನು ಪಪ್ಪನ ಬದರ ಬ್ಯೂಟಿಫುಲ್ ಆದ ಎಂದೆ ಗೊತ್ತಿದೆ ಸುಂದರ ಪಾಯಸ ಮರಳು ಕೋಶಾಧಿಕಾರಿಯ ಕಾರ್ಯದರ್ಶಿ ಅವೇ ಕರೆದಟ್ಟು ಬಂತೆ ಒಂಜಿ ಬಿರುದುಂಡು ಗೊತ್ತನ ಬಂಟ್ವಾಳದ ಜಿಂಕೆ ಇಂದ ಅಪ್ಪ ಬಿಲ್ಡಿಂಗ್ ಪೂರ ಭಯಂಕರ ಇತ್ತು ಸನ್ಮಾನವಾದ ಅವು ಒಂದೇ ವಿಡಿಯೋ ಬರ್ತದಪ್ಪ ಪೂರ್ಣ ತಾವು. ಬಂಟ್ವಾಳದ ಜಿಂಕೆ ಎಂದೇ ಖ್ಯಾತಿಯಾದಂತ ಪ್ರದೀಪ್ ನಿಯಾಲು. ಹಾ ಚಿಕ್ಕ ಪಾಯಸ ದಿನದಲ್ಲಿ ಇರ್ತಾ ಪಾಯಸ ಹಾ ಕೂಡ ತಿನ್ಲಿ, ಕೂಡ ತಿನ್ರಿ ಅಣ್ಣ. ರೈತ ಪಾಪು ಮೋನ ತೂಪು ಜೋರು ಮಾರೆ ಈ ಜನ ಇರಕ್ಕೆ ಮಾರೆ ದೆತ್ತೊಂಜ ಈ ಜನ ತಿನ್ಪು ನೆಟ್ಟೆ ನಾಲೆಜ್ ಪ್ಲೇಟ್ ಪೂರ ಖಾಲಿ ಆಗ್ತದೆ. ಕಚ್ಪು ಶೋಕಾತಂಡು ಗುಜ್ಜಿದ ಕಚ್ಪು ಬೊಕ್ಕ ಸೌತೆ ಪೊಜ್ಜೋಲು ಅಂದ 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 ತುಲೆ ಗುಜ್ಜೆ ಎಂಕ್ಲೆಗೆ ನೀ ಕಡಪುರ ಎನ್ನ ಚಿಕ್ಕಿ ಕಡಪುರ ಕಡಪುರ ಕೋಡೆ ಎಂಚ ಎತ್ತು ಕಡಪುರ ಅದ ತೋಟೋಡು ಒಂಜಿಟ ಆದಿದೆ ಮಂಗೆ ಬುಡ್ಪುಜಿನ ಬಕ್ಕ ಹೋಲ್ ಮೂಲ ಮಿತ್ತ ತೋಟೋಡು ಯಾನ್ ಬೇಲೆ ಹಾ ಹೌಲ ದಾದಾ ಮಂತಿನ ಗೊತ್ತಿದೆ ದಾದಾ ಮಂತಿನ ಕಾಗಜಿ ವನಸ್ಸು ಅವನೊಂದು ಪೂರ ಒಳ್ಳೆಯದು. ಮಾಸ್ಟರ್ ಮುಗ ಕಾಗಜ್ ಕೊಡ್ತಾಂಡಿ ಕಾಕಜಿ ಕೊಡ್ತಾಂಡಿ ಉಂಡರ ರಡ್ಡು ಉಂಡು ನೆಂಪು ಬೋಡತ್ತೆ ಎಲ್ಲ ನಮ್ಮ ಅಡಿಗೆ ಅಡಿಗೆ ದಕಲು ಶಿವೆ ಬಂಡದು ಶಿವೆ ಎಲ್ಲ ಅಕಲು ಕಬಾಬ್ ಶಿವೆ ಕಬಾಬ್ ಶಿವೆ ಎಲ್ಲ ಬ್ರಹ್ಮಕಲಸ ಆಯ ಕೂಡಲೇ ಬೀಚ್ ರೋಡ್ ಹೋಟೆಲ್ ಮಾಡಿ ಇಟ್ಟಿಲ್ಲ ಮೂರು ಜನ ಆತ ಆತ ಅರ್ಸೇರು ದುಂಬುದಾರೆ ಪಡಿ ಹೊಲ್ಸದ ನೆಕ್ಸ್ಟ್ ಮೇನ ಮಂಡೆ ಕಲ್ ಕಡ್ಲೆಡ ಮಂಡೆ ಕಡ್ಲೆ ಬೇಪವನೆ ಇದೆ ಸರಿ ಅಲ್ಲ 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 ಶೇಖರಣೆ ಮೈನ್ ಅಲ್ಲಿ ಅಲ್ಲೇ ಬರಲಿ ಕುಲೊಂದು ದಿನ ಸರ್ವಿಸ್ ಅಲ್ಲಿ ಹೆಡ್ ಉಂಟು ಬಾರಿ ಶೋಕ್ ಉಂಟು ಬರಲಿ ಎಂಚ ಉಂಟು ಪೋನುಂಡು ಮಾತ್ರ ಬರ್ದು ಹಾಂ ಉಲ್ಲೆ ಉಲ್ಲೆ ಓಡಿ ಬೆಚ್ಚ ಬೆಚ್ಚ ಹಾಂ ಟೀಚರ ಎಂಚ ಮನಸ್ಸು ಸೋಗಾದನ ಅದು ಜೂನಿಯರ್ ವೈದ್ಯ ಅದನ್ನ ಉಣು ಉಣು ದಾ ಉಂಡ್ರಾ ಪೂಜಾ ಕುಟ್ಟುದಲ್ಲ ಒಂಜಿ ಓಡೆ ಮಂಡೆ ಕುಟ್ಟು. ಹಾಯ್ ಗೈಸ್, ನಮ್ಮ ದೇವಸ್ಥಾನ ಬೇಲೆ ಬಂತು ಒಂದಿಲ್ಲ ಜಯಲಕ್ಷ್ಮಿ ಜಯಲಕ್ಷ್ಮಿ ಒಂತೆ ಒಂತೆ ಕಾಣ್ತದೆ ತುರ್ಪಿ ಒಂದೇ ಪಾಡು ಒಂತೆ ಒಂತೆ ಪಾಡು ಶಾಲೆ ಟೀಚರ್ ನೇರ್ಪೇರು ಅಂಚ ನೇರ್ಲಿ ಅಜ್ಜಿ ನೇರ್ಪೇರು ಹಾಯ್ ಅನ್ಪ್ಲಿ ಹಾಯ್ ಮನ್ಪ್ಲಿ ಅಂದ್ರೆ ಮೂಲ ಯೂಟ್ಯೂಬರ್ನ ಕೆಲಸ ತುಲೆ ದಾದಾ ಹಾಯ್ ಅನ್ಪ್ಲೆ ಹಾಯ್ ನಮ್ಮ ಚೈತೇಶ್ ಮುಲ್ ಜಿಂಜ ಒಂದುಂಡು. I am studying in 8th standard. Subscribe to JHS Koila. ಓ ಒಂದು ಒಂದು ಬೇತಾಯಿನತ ಮುಲ್ತುವಲಿ ಶ್ರವಣ್ ಕುಲೊಂದೆ ಹಾ ಅಂಬೆ ಕಾರ್ತಿಕ್ ಬಂದು ಮೇ ಫೈಟರ್ ಮೇ ರೈಟರ್ ಮೇ ಫೈಟರ್ ಮೀನ್ ಡೈಲಾಗ್ ಅಂತ ಬಂಗ್ಲೆ ಬುಟ್ಟಾಯಿ ಸಾಡಿ ಮಜಿಮಾಲ್ ಸೌತೆಕಾಯಿ ಬೀರೆಕಾಯಿ ತುರೆ ಲತ್ತನ್ನು ಬಿತ್ತು. ಬೊಕ್ಕ ಕರ್ಕರ್ಕಾಯಿ ಕರ್ಕರ್ಕಾಯಿ ಓ ಬಾಹುಬಲಿ ಕಟ್ಟಪ್ಪನ ನಿಕುಲ್ ನೆಕ್ ಬಟ್ಟಿ ಕುಂಬಾರಿ ಎಂಕುಲ್ ಎಂಕುಲ್ ಇಲ್ಲ. ಇದು ನಮ್ಮ ಊರಿನ ಜ್ಯೂಸ್ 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 ನೀರ್ನ ಐತೆ ಬರ್ಪುನಾ ಸ್ಟ್ರಾ ಮಾಡ್ಲಿ ಸ್ಟ್ರಾ ಸ್ಟ್ರಾ ತೌಲುಂದು ಬಿದಿರ್ದ ಬಿದಿರ್ದ ನಾಗಿನಿ ಟೂ ನಾಗಿನಿ ಟೂ ಆತ ಅಜ್ಜಿ ಆ ನೀರ್ ಕೊನೆರೆ ಕಡಪುಂಡಿ ನೆನ್ನೆ ಅರಂತೀನಿ ಮೂಲೆ ಜೋಕುಲು ನೆಂಕಲ ನೆರ್ಪೇರ ಆಂಟಿ ಸಬ್ಸ್ಕ್ರೈಬ್ ಅಂತಾರೆ. ಏತ್ ಸಬ್ಸ್ಕ್ರೈಬ್ ಅನ್ಬನೆ ಅತಿ ಆಂಡಿ ಬೇಲೆ ಹಾ ಬೇಲೆ ನಾ ಹೋಲ್ಕೊಂಡು ಕಲ್ತೀನಿ. ಜನನಿ ಜನನಿ ಜನ್ಮಭೂಮಿ ಬಕ್ಕ ಕೈ ಬರುತ್ತೆ ಧೂಳು ರಾವೊಂದುಂಡು ತೂಲಕ್ಕೆ ಕ್ಯಾಮರಾ ಏತ್ ಗೊತ್ತಪ್ಪ. ಆಂಡ್ ಬಚ್ಚಿನ್ ನೀರ್ ಬರ್ಲಿ ಬೇ ನೀರ್ ಮುಲ್ಪ ಕನತ್ ಬರ್ಲಿ ಅಲ್ಪ ಧೂಳು ಕುಲ್ಲುಂಡು. ಇತ್ತ ಅಜ್ಜಿ ಬರ್ಪೇರು ಬಡ್ಬತ್ತುಂಡು ಜನನಿ ಬಚ್ಚಿನ ಇಂಕ್ಲೆ ಸತ್ಯ ಅಲ್ಲ ಯಾವ ಇನಿಕ್ ಯಾವ ಇಂಕಲ್ಲ ಒನಸ್ಸಿಗೆ ಲೆತ್ತೇರು ನನಗೆ ಫಸ್ಟ್ ಬೋಡ್ಚಾವ ಫಸ್ಟ್ ಬಾಡು ಮುಖ ಬಂದು ರಾತ್ರಿ ಜಿನಿಕ್ಲೆ ನೇರ್ಲೇ ಇದ್ದೀನಿ.